ಹಾಯ್ ಹಲೋ ನಮಸ್ತೆ ಮಾತ್ರ ಇಲ್ಲ ಕುಡಂಜಿ ವಿಡಿಯೋಗೆ ವೆಲ್ಕಮ್ ಮಾಡ್ತಂದಿಲ್ಲ. ಸೊ ಯಾನಿ ಕುಡ್ಲಾ ಮುಟ್ಟ ಪೋದಿತ್ತೆ ಮರಣಿದ್ದಾನೆ ಸ್ವಿಫ್ಟ್ ಗಾಡಿಡ್. ಸೊ ಕುಡ್ಲಾ ಮುಟ್ಟ ಪೋದಿತ್ತೈತೆ ಬೆದ್ರಾಡಲ್ಲ ಬರ್ಸ ಫುಲ್ಲು ಬರ್ಸ ಓಲ್ಡ್ ಫುಲ್ಲು ಬರ್ಸ ನನ್ನ ಸೀದಾ ಇಲ್ಲ ಪೋಡು ಬಡ ಆಪುಂದಲ್ಲ ತಿಂದು ಪೋಡು ಅಂಚ ಆಯ್ತು ಬೆದ್ರಾಡ್ದು ಇಲ್ಲದಂಚಿ ಪೊಂದಿಲ್ಲ ತುಕದಲ್ಲ ರೋಡ್ ಸೈಡ್ದೆಲ್ಲ ತಿಕ್ಕಣ ತಿಂದು ಪೋಡು ಬೆಚ್ಚ ಬೆಚ್ಚ ಬರ್ಸಗ್ ಚಲಿಕ್ ಬಾರ್ಸೋಕೆ ಕಾಪು ಬೆಚ್ಚ ಬೆಚ್ಚದಲ್ಲ ತಿಂದು ಪೋಡು ತುಕ ನಮ್ಮ ಪೋಯ್ ಎರಡು ಬಸ್ ಉಂಡು ಆ ಬಸ್ ಬರ್ಕೊಂಡು ಪೋಯ್ ದಯ ಬಂಡ ಬಸ್ನು ಓವರ್ಟೇಕ್ ಮಲ್ಲಿ ಬರೋಂತ ತುಲ್ಲ ಅಪ್ಪನ ಬರ್ಸಲ್ಲ ಬರೋಂಡತೆ ಕಾರ್ ತಾರೋಡಿ ಓವರ್ಟೇಕ್ ಮಲ್ತೀರಿ ಬಸ್ ಉಂಡು ಬೇರಾಡು ತೋಜಂದು ಫುಲ್ ಚಳಿ ಅವನು ಎ ಸಿಲ ಅವನುಂಡು ಬೇರೆ ಗಾಡ್ ಬಾರ್ಸೋಕೆ ಲೈಟ್ ಮಲ್ದೇರು ಯಾನಿಕ್ಲೆ ತೋಜವೆ ಬ್ರಿಜ್ಜಾ ಗಾಡಿ ಯಾ ಬ್ರಿಜ್ಜಾ ಗಾಡಿ ಲೈಟ್ ಸೂಪರ್ ಮಲ್ದಿ ಬ್ಲೂ ಬೊಕ್ಕ ರೆಡ್ ನಮ್ಮ ಎಮರ್ಜೆನ್ಸಿ ಪೊಲೀಸ್ ಆ್ಯಂಬುಲೆನ್ಸ್ ಮತ್ತೆ ಬರ್ಕೊಂಡು ಅಂಚ ಅಂಚ ತೋಜು ನಾವು ಲೈಟ್ ಯಾನಿಕ್ಲೆ ತೋಜವೆ ನಿಕ್ಲಿಗೆ ಅವು ಮಿರಾಡ್ ತೋಜ ನಿಂಟು ತೋಲಿ ಬಲೆ ಬ್ರೋ ಓಡಿ ಮಲ್ಪರ ಒಂದು ಲೈಟ್ ಬಾರಿ ಸೇಕಾತನು ಬ್ರಿಜ್ಜಾ ಬೆಟಾರ ಬ್ರಿಜ್ಜಾ. ಸೊ ಇದು ಬೆದ್ರಾ ಮಹಾವೀರ ಕಾಲೇಜ್ ಚೂರು ಡೌನ್ ಮಲ್ಪಗ ಬರ್ಸಕ್ಕೆ ಲೈಕ್ ತೋಜುಂಡು ರೋಡು ಈ ಬರ್ಸ ಬತ್ತನ ರೋಡು ಈ ಗಾಡಿ ಸುತ್ತ ಈ ಮರ ಗಿಡ ಮತ್ತು ಸೂಪರ್ ತೋಜುಂಡು ಬರ್ಸಕ್ಕೆ ರೈಡ್ ಮಲ್ಪನ ಮಸ್ತ್ ಖುಷಿ ಆಪಣ ಇಂಕ್ಲ. ಸೊ ಒಂಚ ಬರ್ಸ ಬತ್ತೀನಿ ಬಾರ್ಸೋಕೆ ಆತಂಡು ನಮ್ಮ ಊರುಡ್ಲ ಬರ್ಸ ಬತ್ತಂಡು ಬರ್ಸ ಶುರು ಆಡು ರೋಡ್ ಬಾರಿ ಲೈಕ್ ತೋಜನ್ ಬರ್ಸಗೆ ದಾದಾನ್ ಪರ್ ನಿಕ್ಲಿಗೆ ಏರೆಗೆ ಮತ್ತು ಬರ್ಸಗೆ ರೈಡ್ ಮಲ್ಪನ ಮಸ್ತ್ ಖುಷಿ ಆಪುಂಡು ಬರ್ಸಗೆ ನೇಚರ್ ಸೂಪರ್ ತೋಜನೊಂದು ಏರ್ ಮತ್ತು ನೇಚರ್ನ ಲವ್ ಮಲ್ಪರ್ ಬರ್ಸಗೆ ಇಷ್ಟ ಮಲ್ಪುವರ್. ಸೊ ಹಿಂಗೆ ಕಮೆಂಟ್ ಮಲ್ಪಲೆ ಆತ ಹೆಂಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆತ ಕೆಸರಟ್ಟು ನಲ್ಪ ನೀರು ಬಯನ್. ಸೊ ಒಂದು ಮಹಮ್ಮಯ್ಯ ಟೆಂಪಲ್ ಕಲ್ಲಬೆಟ್ಟು ಮಲ್ಪರ್ದ ಸ್ಟ್ರೈಟ್ ರೋಡು ಎದುರು ಬೈಕರ್ಸ್ ನಗಲಿ ಬರೋದಿಲ್ಲೇರು. ಸೊ ಒಂಜಿ NS ಬೊಕ್ಕೊಂದು ಡ್ಯೂಕ್ 250 ಬೊಕ್ಕೊಂಜಿ ಹಾರ್ನೆಟ್ ಮೂಜಿ ಬೈಕ್ ಸೈಕೊಂಡು ನಮ್ಮನ ಒಂಜಿ ಲೆವೆಲ್ದ ಬೈಕ್ ಮೂಜಿಲ ಡ್ಯೂಕ್ 250 ಅಂತೂ ಬಿಡ್ಲೆ ಕೆ ಟಿ ಎಮ್ ಸೀರೀಸು ಬೊಕ್ಕ ಫಸ್ಟ್ ಒನ್ NS ಅತ ಇತ್ತನ NS ಇತ್ತನ NSಲ ಬಿಡ್ಲೆ 200cc ನಮಕ್ ಎಡ್ಡೆ ಬೈಕ್ ಅವು ಕೊಂಚ ಹಾರ್ನೆಟ್ ಮೈಲೇಜ್ದ ಮೈಲೇಜ್ ಗಾಡಿ ಹೋಂಡ ದಕ್ಲ ಹಾರ್ನೆಟ್ ಅವಲ 160cc ಅವು 160cc ಬೊಕ್ಕರಡ್ ಒಂಜಿ NS 200cc ಬೊಕ್ಕೊಂಜಿ ಡ್ಯೂಕ್ 250cc ಮತ್ತೆ ಎಕ್ಸಲೆಂಟ್ ಅಲ್ಲ ಮುಲ್ಪದಲ್ಲ ತಿನ್ನರ ತಿಕ್ಕುವ ಬಡ ಅಪ್ಪುಂಡು ಮುಲ್ಪ ಒಂಜಿ ಹೋಟೆಲ್ ಇತ್ತಂಡು ಉಂಡ ತೂಕ ಮುಲ್ಪ ಕಾರಿಂಜ ಟೆಂಪಲ್ ಅದು ಕರಿಂಜ ಹನುಮಾನ್ ಟೆಂಪಲ್ ಮುಲ್ಪ ರೈಟ್ ಪೋಡು ನಮ್ಮ. ಸೊ ಮುಲ್ಪ ಹೋಟೆಲ್ ಉಂಡ ಫುಡ್ ಇತ್ತ ಓಪನ್ ಆಯ್ನನ ಉಂಡ ಅದಾದ ಕತೆ ಗೊತ್ತಿಜ್ಜಿ ತುಕ ಕೇನ್ ಬರ್ಕಣ ಅಂದ್ ಏನು ಕೇನ್ ಬತ್ತು ವೀಡಿಯೋ ಮಲ್ಪನಿಕ್ಲಿಕ್ಕೆ ಆಯ್ತು ಮೂಲ ವೀಡಿಯೋ ಅಂತ ನಿನ್ನ ಕ್ಯಾಮರಾ ಚೂರು ಬ್ಲರ್ ಆದಿತ್ತು ಈ ಕಡೆ ಬೊಕ್ಕ ವಾಯ್ಸ್ ಒಂದು ಚೇಂಜ್ ಆತನು ಪಂಡ ಶೀತ ಆತನು ಅಂಚ ವಾಯ್ಸ್ಲ ಚೇಂಜ್ ಆತನು ಇತ್ತೆ ಮುಲ್ಪದಲ್ಲ ಹೋಟೆಲ್ ಉಂಡಕ್ಕೇನ್ಕ ಬಡ ಆಪುಂಡು ಅದೆಲ್ಲ ತಿಂದು ಬರ್ಕ ಗಾಡಿ ಗ್ಲಾಸ್ ಕ್ಲೋಸ್ ಮಲ್ಪಗ ಬರ್ಸ ಗ್ಲಾಸ್ ಚಂಡಿ ಆಪುಂಡು ಎಲ್ಲ
ಇರಲಿ ಜೀರಕ ಸೊ ತಿನ್ನರದಲ್ಲ ಉಂಡಕೇನ್ಗ ಅನ್ನದಾಲು ಉಂಡ ನಾದುಂಡು ಬೆಚ್ಚ ಬೆಚ್ಚ ಫ್ರೈಡ್ ರೈಸ್ ಚಿಕನ್ ನಮಕ್ ಬೆಚ್ಚ ಬೆಚ್ಚ ಫ್ರೈಡ್ ರೈಸ್ ಸ್ವಲ್ಪ ರೋಡ್ ಸೈಡ್ ಹೋಟೆಲ್ ಅಲ್ಪ ಕುಲ್ಲರ ಆಯ್ತು ಬರ್ಸ ಬರ್ತದೆ ಸ್ವಲ್ಪ ಗಾಡಿ ಕುಲ್ಲೊಂದಿಲ್ಲ ಸೊ ಗಾಡಿ ಲಾಕ್ ಆತಲೆ ಅನ್ಲಾಕ್ ಮಾಡ್ತದ ಗಾಡ್ ಕುಲ್ಲಗ ಆಡ ಮೇಕಿಂಗ್ ವೀಡಿಯೋ ಮಲ್ಪಡಕ್ಕೆ ಅರೆ ಬೊರ್ಚಿ ಬಂದಿರು ಮಲೆತ್ತು ಅರೆಗೆ దాన్ని లైక్ ఆపర్స్కి బొర్చి వండేరు ಇದನ್ನು ಮೇಕಿಂಗ್ ವೀಡಿಯೋ ಮಲ್ದೊಳಿತ್ತಲ್ಲ ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪಗೋಲಂದ್ರೆ ಮತ್ತೆ ಬಿಚ್ಚ ಬಿಚ್ಚ ಫ್ರೈಡ್ ರೈಸ್ ಫ್ರೈಡ್ ರೈಸ್ ಸಿಕ್ಕನು ಮುಲ್ಪ ತೋಲಿ ಕಬಾಬ್ ಉಂಡು ಫ್ರೈಡ್ ರೈಸ್ ತೊಟ್ಟು ಸಾಸ್ ಪಾಡ್ದಿರು ಒಂದು ಮುಲ್ಪ ನಮ್ಮ ಕರಿಂಜೆ ಸ್ಟಾಪ್ ಕರಿಂಜೆ ಬೋಪ್ನ ಕ್ರಾಸ್ ಕಲ್ಲಬೆಟ್ಟು ಬೆದರ್ದು ವೇನೂರು ಬಣ್ಣ ತಿಕ್ಕು ಸೊ ಮುಲ್ಪ ಮಸ್ತೆಲ್ಲ ತಿಂತೆ ಒಂಜಿ ಇಂಚು ಬಣ್ಣಗ ಬೈಯದ ಪುಡ್ತು ತಿನ್ನೊಂದಿಪ್ಪೆ ಸೊಕಾಪ ಬಾರಿ ಟೇಸ್ಟ್ ಆಪ್ ಮುಲ್ಪ ಏರ್ ಮಾತ್ರ ಟೇಸ್ಟ್ ಮಾಡಿದ್ರೆ ಮುಲ್ಪ ಕಲ್ಲ ಬೆಟ್ಟದ ಕಮೆಂಟ್ ಮಲ್ಪಲಿ ಏರ್ಲ ಮುಲ್ಪದಾಗಲಿ ತೊಗೊಂಡಿತ್ತಂದ ಫುಲ್ ಆರೆಂಜ್ ಕಲರ್ ಬರ್ತದೆ ಆರೆಂಜ್ ಕಲರ್ ರೋಡ್ ಸೈಡ್ ಮುಲ್ಪನೆ ಅಲ್ಪ ಕುಲ್ಲರ್ ಆಪದಿ ಬರ್ಸ ಬತ್ತು ಕಷ್ಟ ಆಪನೊಂದು ನಾನು ಮುಲ್ಪ ಗಾಡ್ ಬತ್ತು ಕುಲ್ದೆ ಸೊ ಇತ್ತು ಫ್ರೈಡ್ ರೈಸ್ ತಿನ್ನೋದಿಲ್ಲ ಎಲ್ಲ ಆಸೆ ಪಾಡೊಚ್ಚಿ ಪಂಜಿಬೇನೆ ಅವೆಂಕ್ ಆಸೆ ಅಲ್ಪ ಒಲ್ಲ ಮುಟ್ಟ ಹಾಕೋದು ಪೇಂಟ್ ಹಾಕೋದು ತಿನ್ನಿ ಬೆಚ್ಚ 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 ಒಂದು ಆಡ ಮೇಕಿಂಗ್ ವೀಡಿಯೋ ಮಲ್ಪಡಕ್ಕೆ ಅಂದೆ ಬರ್ಚಿ ಬಂದಿರ ಈಗ ದಾన్ని ಸ್ಟೇಜ್ಗೆ ಏನು ಜನ ಮೇಕಿಂಗ್ ವೀಡಿಯೋ ಮಲ್ಪಡು ನಿತ್ತೆ ತುಕ ನೆಕ್ಸ್ಟ್ ಟೈಮ್ ಒಲ್ಲ ಮಲ್ಪುಗ ಬೇತೆ ಕಡೆ ಇಟ್ಟು ಇಲ್ಲಿ ಪ್ರೊಫೆಷ್ನಲ್ ಅದು ಟ್ರೈ ಮಲ್ಪುಗ ಮೇಕಿಂಗ್ ವೀಡಿಯೋ ಮಲ್ಪರ ಪ್ರೊಫೆಷ್ನಲ್ ಅದು ಆಪುಜಿ ನಮ್ಮದೆಲ್ಲ ಪ್ರೊಫೆಷ್ನಲ್ ಫೋಟೋಗ್ರಾಫರ್ ವೀಡಿಯೋಗ್ರಾಫರ್ನ ಕ್ಲತ್ತು ಮುಂಚೆನಿ ಮಲ್ಪಿನ ಟ್ರೈ ಮಲ್ಪಿನ ಪಕ್ಕಡೆ ಎಂಚ ಒಂದು ಮೇಲ್ಡೆ ಮಲ್ಪಡಕ್ಕೆ ಅಂದೆ ಮುಲ್ಪಲ್ಲ ಅರ್ಜೆಂಟ್ ಅದ ಬೊಕ್ಕ ಅಲ್ಪ ಇಕ್ಕಟ ಬೊರ್ಚಿ ಬಂದಿರು ಮಲ್ಲಾಯ್ತು ನೆಕ್ಸ್ಟ್ ಒಳ್ಳೆ ಟ್ರೈ ಮಲ್ಪಗ ಫುಡ್ ಜಾಸ್ತಿ ಅಂದರೆ ಬಲ್ಲಿ ಫಾಸ್ಟ್ ಫುಡ್ ಆಯ್ತು ಹೆಲ್ತ್ಗೆ ಎಡ್ಡೆ ಆಯ್ತು ಇಂಕೆಲ್ಲ ಹೊರ ತಿನ್ಪನಿ ಪಗೋರ ಈ ಬರ್ಸಾಗ ಬೆಚ್ಚ ಬೆಚ್ಚ ತಿಂದು ಕುಚ್ಚ ಬರ್ಸೆಲ್ಲ ಬರೋ ನಮ್ಮದು ಸೊ ಒಂಚ ಬೆಚ್ಚ ಬೆಚ್ಚದೆಲ್ಲ ತಿನ್ಕಂದು ಫ್ರೈಡ್ ರೈಸ್ ಕಬಾಬ್ ಚಿಕ್ಕ ಬೆಂಡ್ ಆತು ಮಸ್ತ್ ವೀಡಿಯೋ ಅಪ್ಲೋಡ್ ಮಲ್ಪರಿತ್ತು ಎರಡು ದುಂಬುದಲ್ಲ ಸೊ ಅಪ್ಲೋಡ್ ಮಲ್ತಿಸಿ ನನ್ನ ಮಲ್ಪಡಕ್ಕೆ ಮಸ್ತ್ ಲೆಂತ್ ಉಂಡು ಕಂಟೆಂಟ್ ಜಾಸ್ತಿ ಇಜ್ಜಿ ವೀಡಿಯೋ ಮಸ್ತ್ ಲೆಂತ್ ಉಂಡು ಹೆಚ್ಚು ಅಪ್ಲೋಡ್ ಮಲ್ತಿಜ್ಜಿ ನೆಕ್ಸ್ಟ್ ಅಪ್ಲೋಡ್ ಮಲ್ಪೆ ಚಾನಲ್ ತೊಗೊಂಡಿಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗಂಟೆ ಬರ್ತಲೆ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪೂರ ಮಲ್ಪಲೆ ತಿಂದಾಂಡು ನಾನು ಪ್ಲೇಟ್ ತಿದ್ದು ಬಿಲ್ ಪೇಮೆಂಟ್ ಬರ್ಪೆ ಬಾಜುಲ ಅಪ್ಪನ ಜ್ಯೂಸ್ಲ ಬರೋಡು ತೂಕ ಫ್ರೈಡ್ ರೈಸ್ ತಿಂದಾಡು ಒಂಜಿ ಜ್ಯೂಸ್ ಬರಿಯ ಒಂದು ಪಡ್ದು ಪಿದಾಡು ನಾನು ಸೀದಾ ಇರ್ಲಾಗ ವಿಡಿಯೋ ಲೈಕ್ ಮಲ್ಪಲೆ ನಮ್ಮ JCB ಸೊ ನಿಕ್ಲೆಗ್ ಸ್ಪೀಡ್ ಟೈಮ್ ಲ್ಯಾಬ್ಸ್ ವೀಡಿಯೋ ಮಲ್ಪೆ ನಮ್ಮ ರೋಡ್ದ ಸೊ ತೂದು ನೆಕ್ಸ್ಟ್ ಗಾಡಿದು ಇದು ನಮ್ಮ ಬಬ್ಲು ಅವಲುಲೆ
ಬಬ್ಲು ಲೆತ ಬರ್ಕ ಬಬ್ಲು ಪೆಟ್ರೋಲ್ ಹೊಡಿತಾನೆ ಮರತ್ತೆ ಪೋಂಡು ತೂಕ ಅಲ್ಪ ಲೋಕಲ್ಡ್ ತಿಕ್ಕೊಂಡು ಅಲ್ಪ ದೆತ್ತೊಂದು ಪೋಯ್ ಬಬ್ಲು ಲೆತ್ತೊಂದು ಸೀದಾ ಇಲ್ಲ ಬಲಿ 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 ಪೋಯ್ ಒಂಜಿ ಟೈಮ್ ಲ್ಯಾಪ್ಸ್ ವೀಡಿಯೋ ಮಲ್ಪಣಿಕ್ಲೆಗ್ ರೋಡ್ದ ತೊಂದು ಪೋಯ್ ಅಯ್ಯೋ ಒಂಜಿ ಮಾತ್ರ ಮರತ್ತೆ ಬಬ್ಲುಗು ಪೆಟ್ರೋಲ್ ಕೊನಾರ ಮರತ್ತೆ ಪೋನ್ಗುರು ಬಬ್ಲು ಪೆಟ್ರೋಲ್ ಇಪ್ಪ ವಿಡಿಯೋ ಬತ್ತೆ ಗಾಡಿ ಕಾರ್ ಅಂತದು ನಮ್ಮ ಬಬ್ಲು ತಂದು ಇಲ್ಲ ಪಾಪೆ ಬಾಯ್